ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರಿ ಯಾನ ಏನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ನಮ್ಮ ಟಿವಿದ ಮಾತ ಮೋಕ್ಯದ ಪ್ರೇಕ್ಷಕರಿಗೆ ನಿಖಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಂಚನ ನಮಸ್ಕಾರ. ಕಲಾಭಿಮಾನಿಲೆ ನಿಖಲೆ ಮಾತ ಗೊತ್ತಿತ್ತಿಲ್ಲಕನೆ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿ ತಾದುಪುನಂಚಿನ ನಮ್ಮ ಟಿವಿದ ಹೊಸ ಪ್ರಯತ್ನ ಶ್ರೀಮಂತವಾದುಪುನಂಚಿನ ತುಳು ರಂಗಭೂಮಿಡುಪುನಂಚಿನ ಪ್ರಬುದ್ಧ ಕಲಾವಿದರನ್ನು ನಿಖಲ್ನ ಎದುರುಡು ಕಂತದು ಉಂತಾದು ನಿಖಲಿಗೆ ಮಾತ ಗೊತ್ತಿತ್ತಿಲ್ಲಕನೆ ನಮ್ಮ ಟಿವಿದ ಮೂಲಕ ಮಾತ್ರ ತಂದೆ ಸೋಷಿಯಲ್ ಮೀಡಿಯಾಡು ಯೂಟ್ಯೂಬಡು ನೆಟ್ ಮಾತ್ರ ಇಡೀ ವಿಶ್ವಡು ತೂಪಿನಂಚಿನ ಒಂದು ಬಾರಿ ಮಲ್ಲ ಚಾನಲ್ ಆದ ಬುಳೆದನು ಕರಿನ 14 ವರ್ಷದ್ದು ಬೇತೆ ಬೇತೆ ರೀತಿಯ ಪ್ರಯತ್ನದ ಫಲವಾದ ಇನಿ ತುಳು ನಾಡದ ಕಲೆ ಸಂಸ್ಕೃತಿ ಭಾಷೆದ ಪ್ರಸಾರ ಇಡೀ ಜಗತ್ತಿಗೆ ಆತನು ಪನ್ಪಿನ ಪಾತ್ರವನ್ನು ಪನಂದು ಬಲೆ ತೆಲಿಪಾಲೆ ಪನ್ಪಿನಂಚಿನ ಒಂಜಿ ಕಾರ್ಯಕ್ರಮಡು ನಮ್ಮ ರಂಗಭೂಮಿದ ತೆಲಿಕೆದ ಕಲಾವಿದರನ್ನು ಪರಿಚಯ ಮಂತ್ಕೊಂಡಂಚಿನ ನಮ್ಮ ಟಿವಿ ಇನಿ ಮುಂದೆ ರಂಗಭೂಮಿದ ಪ್ರಬುದ್ಧ ಕಲಾವಿದರನ್ನ ಪರಿಚಯ ಮಲ್ಪರ ಬೋಡಾದು ಪಿದಾಡು ದಿನಂಚಿನ ಒಂಜಿ ಹೊಸತ್ತು ಕಾರ್ಯಕ್ರಮ ನಿಖಲ ಎದುರುಡು ನಡತೊಂದುಂಡು ಒಂದೊಂಜಿ ಪಂಥದ ಕಾರ್ಯಕ್ರಮ ಒಂದುವೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲಿಬುಲಿಪಾಲೆ ಈ ಕಾರ್ಯಕ್ರಮ ತೋಂದು ಪುನಂಚಿನ ನಿಖಲೇನು ಮಾತ್ರ ಎಲ್ಲ ಮಸ್ತ್ ಮೋಕೆಡು ಎದುಕೊನಂದು ಈ ಕಾರ್ಯಕ್ರಮಡು ಬತ್ತು ಕುಲ್ದಿನಂಚಿನ ಮಾಮಲ್ಲ ತೀರ್ಪುಗಾರರ ನಕ್ಲೆಗೆ ನಮಸ್ಕಾರ ಪನೊಂದು ಅಕ್ಲೇನಿ ಇರುವೆರೇನು ಎದುಕೊನೊಂದುಲೆ ನಮಗ ಮಾತು ಗೊತ್ತಿತ್ತಿಲ್ಲ ಕನೆ ಕಾಂಡೇಡ್ದು ಬಯ್ಯ ಮುಟ್ಟ ಬೆನ್ಪಿನಂಚಿನ ಜೀವಗು ಮನಸ್ಸು ಬೇಜಾರಾದ ಪುನಗ ಆ ಮನಸ್ಸಿಗೆ ರಂಜನ ಕೊರ್ಪಿನಂಚಿನ ಬಾರಿ ಮಲ್ಲ ಶಕ್ತಿ ಪುನವು ರಂಗಭೂಮಿಗೂ ಅಂಚನೆ ಸಿನಿಮಾಗು ತುಳು ರಂಗಭೂಮಿಡು ಅಂಚನೆ ಸಿನಿಮಾಡು ವಿಶೇಷವಾಯಿನಂಚಿನ ಸಂದೇಶలను ವಿಶೇಷವಾಯಿನಂಚಿನ ಮನರಂಜನೆಯನ್ನು ಕುಸಾಲನ್ನು ಕೊರ್ದು ಮಸ್ತ್ ವರ್ಷೊಡ್ದು ತುಳುನಾಡದ ಲಕ್ಷಾಂತರ ಜನಕ್ಲೇನು ತೆಲಿಪ ಒಂದು ವಿಚಾರ ಮಲ್ಪನಂಚಿನ ಅದ್ಭುತವಾಯಿನಂಚಿನ ಕ್ರಾಂತಿನಿ ಕೊರ್ನಂಚಿನ ರಡ್ಡು ಜನ ಮಾನಾದಿಗೆದ ನಿರ್ದೇಶಕರು ನಟರು ರಡ್ಡು ಜನ ಏಕಲೊಟ್ಟಿಗುಲೇರು ಆಕ್ಲೇನು ಇರುವೆರೆಲ್ಲ ಬಾರಿ ಮೋಕೆಡು ಯಾನು ಎದುಕೊನೊಂದಿಲ್ಲ ನಿಕಲ ಮಾತನೆಲ್ಲ ಪರವಾದು ಬಲೆ ಎದುಕೊನಗ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಸರ್ ಇರೆಗ್ ಮೋಕೆದ ಸ್ವಾಗತ ಸುಸ್ವಾಗತ ಅಂಚನೆ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಸರ್ ಇರೆಗ್ಲ ಬಾರಿ ಮೋಕೆದ ಸ್ವಾಗತ ಸುಸ್ವಾಗತ. ಬಂದುಲೆ ಸುಖ ಸಂಸಾರಗೂ ಪದ್ರಾಡು ಸೂತ್ರಲು ಉಂಡು ಪನ್ಪೇರು ಒಂಜಿ ಕಾಲುಡು ಆ ಪಿರಾಕದ ಕಾಲುಡು ತೊಟ್ಟಿಲ್ಡುಪ್ಪುನಂಚಿನ ಬಾಲೆಗೆ ಮದುವೆನೆ ನಿಘಂಟು ಮಲ್ತೊಂದಿತ್ತೀರಿಗೆ ಜೋಕುಲಂತ ಮಲ್ಲಾನಾಗ ಮದುವೆನೆ ಮಲ್ತು ಕೊರೊಂದಿತ್ತಿನಂಚಿನ ಬಾಲ್ಯ ವಿವಾಹದ ಪದ್ಧತಿಲ ನಮ್ಮೊಡ ಇತ್ತುಂಡು ಅವಿತ್ತ ಇಜ್ಜಿ ಅಂಡ ಆ ಪೊರ್ತುಗು ಜೋಕ್ಲೆಗೆ ಮದುವೆ ಮಲ್ತು ಕೊರಂಡಲ ಅಕ್ಲೆಗೆ ಬೋಡಿತ್ತಿನಂಚಿನ ಸೂಕ್ಷ್ಮಣು ಪಂಡು ಕೊರನೇಕ ಬೋಡಾದು ಕೂಡು ಕುಟುಂಬ ಇತ್ತುಂಡು ಇತ್ತೆ ನಮಕು ಗೊತ್ತುಪ್ಪುನಂಚಿನ ಪ್ರಾಯ ಬನ್ನಗ ಆಣಗ ಪೊಣ್ಣಗ ಮದುವೆ ಮಲ್ತು ಕೊರ್ಪಿನಂಚಿನ ಪದ್ಧತಿ ಉಂಡು ಅಂಡ ಮೂಲು ಪ್ರಾಯ ಬತ್ತನ ಮಾತ್ರ ಯಾರುಂಡ ಪ್ರಾಯೋಗ ಬೈದಿನಂಚಿನ ಒಂಜಿ ಆಣು ಒಂಜಿ ಪೊಣ್ಣು ಮದುವೆ ಆದ ಸಂಸಾರದೊಲೆ ಬನ್ನಗ ಸಂಸಾರದ ಸೂಕ್ಷ್ಮಗಳು ಅಕ್ಲೆಗೆ ಗೊತ್ತಿಜ್ಜಂತೆ ಪೊಂಡ ಬೇತೆ ಬೇತೆ ರೀತಿಯ ಅನಾಹುತ ಈ ಅನಾಹುತಡು ಲಡೈಲಾವು ಒಂದು ಮಾತ ವಿಷಯ ನಮಕ ಮಾತ ಗೊತ್ತುಪ್ಪು ನಾವು ಆಂಡ ಗೊತ್ತಿತ್ತಿನ ವಿಚಾರಲೇನೆ ಪರಿಣಾಮಕಾರಿಯಾದ ತೊಚ್ಮಾನಂಚಿನ ಶಕ್ತಿ ರಂಗಭೂಮಿಗೆ ಉಪ್ಪುಂಡು ಈ ಕಲೊಟ್ಟುಂಡು ಈ ಕಲತ ಈ ಒಂಜಿ ಸವಾಲನ್ನು ಗೆತ್ತೊಂದು ವಿಚಾರಲೇನು ನಿಕಲ ಎದುರುಡಿದಿಯರ ಬರಂದುಪ್ಪುನಂಚಿನ ತಂಡ ಟೀಮ್ ಬೆದ್ರಾ.
സാനു ഓലേ എനിക്ക് പുറത്തുണ്ട് എന്നെ ജാക്കറ്റ് ഓൽದಿತ್ತೆ ಮಮ್ಮ ಪಿದೈ ದೀತೆ ನನ್ನ ಓಲ್ದಿತ್ತಲ್ಲವೇ ನೀ ಯಾನ್ ಓಲೊಂದು ಆಡ್ನು ಅಲ್ಲ ಮೂಲ್ತುಲ ಉಲೈ ಓಲೊಲ್ ದೀಪಿನಿ ಮಮ್ಮ ಸಾಕ್ಸ್ ಬತ್ತಾನೆ ನಿಕ್ಕೆ ನಾನು ಕೋಡೆ ಕಲ್ಪತಿ ಜನ ಸಾಕ್ಸ್ ಎಂಚ ಪಾಡ್ನೊಂದು ಬಲಿಡಿ ಕುಲ್ಲೋನ್ ಕುಲ್ಲು ಮಾತಿಕ್ಲೇನ ನೀ ಕಾಪು ಕೋಡೆ ಬಂದು ಕೊಡ್ತಿದ್ದಾನೆ ಅಂಚಿನ ಪಾಟ್ರೆ ಪೂಜ ಏನೇನೆ ಪೂರಿಕ್ಲ ಕಾಪುನ ಉಂಡ ಮುರಾಯಿ ಸಂಬಳ ಆತನತ ಒಂದು 300 ರೂಪಾಯಿ ಕೊರು ಓಡೆ ಕಾರ್ ಬಂದವನು ಮಂಡಗೆ ದಿಗೋಡೊಂಜಿ ಮನ್ಬೆದ ಕುಲ್ಲರಪ್ಪ ಜನಿಕ್ ಲೇ ನಿನ್ನ ಕೆಬಿ ಪೊಟ್ಟಾತ್ರ ನಿನ್ನ ನಾನು ಪಾತಾರ ಗಂಜನಿಕ್ ಮುರಾಣಿ ಸಂಬಳ ಆತ್ರತ್ತ 300 ರೂಪಾಯಿ ಕೊರು ಬನ್ನಿ ನಾನು ಬಾಲದ ಇನ್ಫಾರ್ಮು ಕಾಸು ಏರ್ಕೊಡ್ತೀನಿ ಐ ಟೈಲರ್ ತಾನೆ ಧರ್ಮ ಪೋಲ್ವೇನಾ ಜೋಕ್ಲ ಏನಿರ್ಬೇಕ ಇಲ್ಲದ ಚೂರು ಜವಾಬ್ದಾರಿ ಬೋರ್ಡು ಪೂರೆಕ್ಲ ಮಾತೆಕ್ಲ ಯಾನೇ ಅಲ್ಪನತ್ತು ಇಡೀ ದಿನ ಗಡಂಗದ ಬಾಕಿಲ್ ಲಿಪ್ಪುನತ್ತು ಒಂದು ಆಯ್ತ ಮಗೆ ಬನ್ನಿ ನಿಕ್ಕು ಗಡಗದ ಬಾಕಲ್ ಉಲ್ಲ ಅಂದು ಯಾರೇ ಬನ್ನಿ ಲೆತ್ತಂಬಲಯ ಎಂತ ಎಣ್ಣೆ ಬಾಗಿಲಾರೆ ಈ ಸಾರಿ ಕೊಲ್ಲುದಿ ಮರಲೆಕ್ಕ ಪಾತಾರನ್ನ ಜಾಗ್ರತೆ ಗೊತ್ತಾಯ್ತ ಬುಡ್ಚಿತ್ತಿನಪ್ಪ ಇಂಕ ಮತ್ಮೇನೆ ಬುಡ್ಚಿತ್ತಿನಿ ಉದಿನ ಮಾತಕ್ಕೇನೊಂದು ಯಾನ್ ಮುಲಿಪೋಡ ಮಾತ ಬೇಲಲ್ಲಿ ಯಾನೇ ಮಲ್ಪೋಡು ಉಂಡ್ರೆ ಏನಕ್ಕೆ ಸರಿ ಪೊಡ್ತು ಬರ್ಪುಡು ಇಂಚ ನಾಚಿಕೆಟ್ಟು ಓಲನ್ನು ಪುಸ್ತ ಏರೇ ಪೂಜ ನಾಯಿ ನಿನ್ನನ್ನು ನಿಕ್ಕು ಪಾಪಾ ಪ್ಲೀಸ್ ಪಾಪಾ ಮಗ ಪಚಮ್ಮಗ ಈ ಲಕ್ಕ ಇತ್ತಲ್ಲ ಪ್ಲೀಸ್ ನಿನ್ನ ದಯ ತೀರ್ಥ ಪಾಡ್ಯಾರು ಕೆರ್ಲೆ ನಾನು ಕೆರ್ಲೆ ಕೆರ್ತೊಡಿತ್ತು ನೀರು ಯಾನ್ ಏಪನೆ ಸಾಯ್ತದ ಆತಂಡು ಯಾನ್ ಬದುಕುದಿನಿ ಬಾಲಗೋಸ್ಕರ ಮಾತ್ರ ಬೇತೇರಕ್ಲತ್ತೆ ಈ ಬಾಲಗೋಸ್ಕರ ಮಾತ್ರ ಬದುಕುದಿನಿ ಕೆರ್ತೊಡೀರು ಕೆರ್ತೊಡಾರ್ಲನೆ ಕುಲ್ಲದೆ ಹೋಂಡು ಓಲ್ಪಡಿಯ ಸರ್ ಏನ್ ಮಾತಾಡಿ ಎಲ್ಲ ತಿಗ್ಲಾಡ್ಬೋದು ದಾದೆ ನಿನ್ನ ದಾದೋಡು ಅಮ್ಮ ಬುತ್ತಿ ಬುತ್ತಿಗ್ಲೇನೇ ಕಾಪುನ ದಿನೊಲ್ಲ ಯಾನೇ ಬುತ್ತಿ ಪಾಡೋಡ ನಿಕ್ಕ ಪಾಡೋದು ಉಂಟ್ರೆ ಪೂಜ ಅವಳು ಬುತ್ತಿಂಡು ನು ಪುಚ್ಚಿನ ಜೋತ್ ಬರ್ಪಿನಿ ಮಕ್ಳ ಬೇರೆ ನಕ್ಲಕ್ಕೂ ಮಲ್ತಾರೋಡು ಮಾತೇಕ್ಲ ಕಾಪುನತ್ತು ಏನಾನೆ ಸುತ್ತಿಲಕ್ಕೂ ಸಂತೋಡು ಮನೆಯ ಜೆ ಪುಲ್ಯ ಗಂಟೆ ಸುರುವಾತನ ಮಾರ ಕಿರಿಕಿರಿ ತಿಗಲ್ಲಟ್ಟ ಏನ್ ಬಾರ ಪೂಜಿ వాళ్ళ బజాలు తలపోవాలి ఉలైపోడు కాదు వచ్చే రైడ్ ఆపండి కాసులు వచ్చి హలో ఒక నిమిషం నువ్వు ఈ ఓళ్ళ పని అత ఇంకొంచెం దీలమ్మన్నా అయిపోను ಜ್ಯೋತಿಕ್ಕ ಈರ್ ಮೂಲೆ ಉಲ್ಲಾರಾ ರಡ್ಡಿ ಸಲ ಮೂಲೆ ಉಲ್ಲಾರು ಜ್ಯೋತಿಕ್ಕ ದಾನೆ ಭಾರಿ ಬೊಬ್ಬಿಕೇನಂದಿತ್ತಂಡು ಅವಂದು ಸಾನು ಅಲ್ಲಲು ಯಾನೆಂತ ಸ್ಕೂಲ್ಗೆ ಪೋಪಿನಾಲು ಸಾನು ಲೆಪ್ಪಲೆ ಎನ್ನ ಬಾಲೆ ನೇರಲ್ಲೇ ತಂದು ಕೊನಪಿನ ಅಗತ್ತೀಚಿ ಎನ್ನ ಬಾಲೆ ಯಾನೇ ಶಾಲೆಯಲ್ಲೇ ತಂದು ಪೋಪೆ ಜ್ಯೋತಿಕ್ಕ ದಾದಾಂಡಿತ್ತೆ ಯಾನಿಡ 3 ದಿನದ ದಿಂಚಿ ಪಾನಂದುಲ್ಲೆ ಆ ಚುಚ್ಚುನ ನಾಯಿನ ಕಟ್ಪಾಡ್ಲಿ ಎಂದು ಇರ್ಕೇನು ವರಿ ಇರು ಆ ಬಾಲೆ ಏತ್ ಪೋಡಿನ ಗೊತ್ತುಂಡಿ ಶಾಲೆ ಪೋಪಜಿನ್ ಪಾನಂದುಲ್ಲ ಅವು ಪಾತಿರ ಕೆಬಿಕೆ ಪೋಪಜೀರ್ನ ಇನ್ನಿಡ್ಬೋಕೆ ಎಂಚ ಬರ್ಪುನದು ಎಲ್ಲ ತೂಪೆ ಆ ನಾಯಿ ಜ್ಯೋತಿಕ್ಕ ಎಂಕಲ್ದಲ್ಲ ಬೋರ್ಡನ್ ಮಲ್ಪನಾನೆ ಆ ನಾಯಿ ಒಂಜಿ ಚೂರು ಪನ್ಯಕ್ಕೇನಿಜಿ ಸಂಕಲಿ ಕಟ್ತೊಂದು ಪೋತುಂಡು ಊರವರ ಬರ್ಪುಂಡು ಕೈకి ತಿಕ್ಕುನೇ ಇಜ್ಜಿ ಯಾನ್ ಐಕ ಪನ್ನಿ ಸಾನು ಯಾನಿಲ್ಲೆತ್ತ ಪೊಪ್ಪೆ ಪಂದು ಜ್ಯೋತಿಕ್ಕ ಬೊಕ್ಕ ಅವದಲ್ಲ ಚುಚ್ಚುನ ನಾಯಿ ಅತ್ತಿ ಅಂದಪ್ಪ ಇಲ್ಲದಕ್ಲಿಗೆ ದಾಯಿ ಚುಚ್ಚುಂಡವು
ಇಲ್ಲದಕ್ಕೆ ಚುಚ್ಚ రైకుదాನೆ మరలా నీకు లుప్పు పాడు జర రేకులు ఖాళీ టీచర్ అయి సత్తికి ఆపుజి బాకిదల చూరు మండి పోడు ನೀರು ಪಕ್ಕ ಇಂಚ ಬರ್ಪುನುಂದಿ ಅಲ್ಲ ತೂಪಿ ನಾಯಿ ಎಡ್ಡಿ ಉಪಕಾರ ಮಲ್ಪರ ಪೋಂಡ ಬೊಚ್ಚಲ್ಲ ಮತ್ತ ಕೇರಡಾಂಡಿ ಅನ್ನು ಈ ಬಾಯಿಡೆ ನಮ್ಮ ಈತ ನಾಚಿಗೆಟ್ಟಿದ್ದೀನಿ ನಿರಕಾರ ತಕೊಲು ಪೂರ ಈ ಬಾಯಿಕೆಂದೆ ಮಾತಾಡಗ ಸಸರಾತಿ ನಮ್ಮ ಎಂಚೊಂಜಿ ಪ್ರಪಂಚಡೊಂಜಿ ಉಂಡಾತಂಡ ಇಂದ ತೊಟ್ಟಿಗೆಲ್ಲ ಅನ್ಬ ಬದುಕದತ್ತೇನೆ ಮರ್ಯಾದೆ ತೆಪ್ಪುನ ಬರ ಸಯ್ಯಾಡ ಅಪ್ಪೆ ಬಾಲು ನಂಕದೇ ದೇ ఈయన కొట్ట పత్తిన నాలైడు ఎంకు పొడుతున్న దాల పల్లి అండ్ ఎన్న బాలికి మిని దాల పండ్రాడు ఉండతి యాన్ దాత మల్ప మంది ఇంకొత్తుజా ಇಲ್ಲ ನಿನ್ನ ಬಾಲೆಲ್ಲ ನಿಕಲ ಏತು ದಿನ ತ ಶೋ ನಡಪಣ ಯಾಂಗ ತೂಪೆಯ ಸಾನು ಸಾನು ಪೊರ್ತಾ ಇದ್ದ ಶಾಲೆಗೆ ಎಂಕ್ಲ ಪೊರ್ತಾಂಡ್ ಬೇಲೆಕ್ ಹೊಲ ಅಡ ಮಾತ್ರ ಎಕ್ತಾರೆ ಕಟ್ಟಿದ್ದ ಪೂರ ಹಾಳು ಮಾಡ್ತಾ ತುಲ ಯಾಕೆ ಪಾಟ್ ಸರಿ ಕಡಿಯನಾ ಅಮ್ಮ ನಾಯಿ ಪೋಡಿಗೆ ಪುಂಡು ಇನಿ ಯಾನಿ ಜನ ಇನಿ ಶಾಲೆಗೆ ಯಾನೇನಿ ನಾನು ಮುಟ್ಟದ್ ಬರ್ಪೆ ಇಲ್ಲಿರ್ಬೇಕ ಆ ನಾಯಿ ನಿಕ್ಕು ಚುಚ್ಚುಚಿ ಬಲ ಪೊಯ್ ಒಂದು ಏಪಲದ ಕತೆ ಅಂಡಲ ಇನಿ ಮಧ್ಯಾಹ್ನ 1:30 ಗಂಟೆಗೆ ಒಂಚು ಮಲ್ಲ ವಿಷಯ ನಡತದೆ 2 ಗಂಟೆ ಹಿಡ್ದು 5 ಗಂಟೆ ಮುಟ್ಟ ಐತ ಪ್ರೊಸೀಜರ್ ಬಯ್ಯ 5:45 ಅವೇ ಇಲ್ಲಡು ಅಯ್ಯೋ ದೇವರೇ ಅಯ್ಯೋ ಸಾನು ಅಯ್ಯೋ ಬಾಲೆ ಸಾನು ಅಯ್ಯೋ ಎನ್ನ ಬಾಲಿಗೆ ದಾದಾನ ಅಯ್ಯೋ ದೇವರನೇ ಸಾನು ಲಕ್ಕಮ್ಮ ಅಮ್ಮ ಅಯ್ಯೋ ದೇವರನೇ ಎನ್ನ ಸಾನುకు ದಾದಾನ ಅಯ್ಯೋ ಅಯ್ಯೋ ಅಮ್ಮ ಬಾಲೆ ಬಾಲೆ ಲಕ್ಕ ಬಾಲೆ ಅಯ್ಯೋ ಅಯ್ಯೋ ತೂಕ ತೂಕಾಯ ಇಲ್ಲ ನಿನ್ನ ಬಾಲೆದಲ್ಲ ಏತ್ ದಿನ ಶೋ ನಡಪಣಂದು ಯಾಲ ತೂಪೇನ್ ಸರ್ ಎನ್ನ ಬಾಲಿ ನೀ ಜನನೆ ಕೇಳ್ತೀನಿ ಎನ್ನ ಬಾಲಿ ನೀ ಜನನೆ ಕೇಳ್ತೀನಿ ಮೇರೆ ನ್ಯಾನ್ ಬುಡ್ ಬಜ್ಜಿ ಎನ್ನ ಬಾಲಿ ಎನ್ನ ಬಾಲಿ ದಾಯಿಗೆ ಅರಿಯರೀರೆ ಎನ್ನ ಬಾಲಿ ಎನ್ನ ಬಾಲಿ ಮೇರೆ ಕೇಳ್ತೀನಿ ಕುಲ್ಲೆ ಎನ್ನ ಬಾಲಿ ನೇ ಯಾಂ ಪನ್ನೊಂದುಲ್ಲೆ ಕುಲ್ಲೆ ಅಯ್ಯೋ ದೇವರೇ ಎನ್ನ ಬಾಲಿ ನೇ ಏರು ದಾದ ವಿಷಯ ನೀ ಎಂಗುಲ್ ತಿರಿಯೋನ್ವಾ ಆತನೆಟ್ಟ ಏರ್ರ ಪಾತೆರ್ರ ಬಲ್ದಿ ಮೇಡಮ್ ಚೂರು ಬಲೆ ಮೇಡಮ್ మీరు ಮೂಲೆ ಅಂತಲೇ ಎಂಗಲ್ ಉಲೈಬೋದು ಬರ್ಪ
ಬಾಲೆ ಇನ್ನು ഞാൻ പറഞ്ഞ സർ എന്ന പാലിന് ആചാരനെ കേർത്തിന് ഈ പാല് തന്നെ കേർത്തിന് എന്ന പാലിന് ആചാരനെ കേർത്തിന് അയ്യോ ദേവരേ എന്ന പാലിന് തെത്തിലപ്പം പേര് എന്ന പാലിന് തെത്തിര ಬಾಲನ್ ಕೆರ್ತೀನಿ ಆರತ್ ಕೆರ್ತೀನಿ ಈರ್ ಹಾ ಈರ್ನ ಬಾಲ ಸೈದಿನಿ ವಿಷ ತಿಂದದ್ದು ವಿಷ ಯಾನ್ ವಿಷ ನೇ ಎಂಗ್ಲೆ ಪೂರ ವಿಷಯ ಗೊತ್ತಾತನು ಈ ರಿಪೋರ್ಟ್ ಸ್ಪಷ್ಟ ವಿಷಯ ಅಲ್ಲೂ ದಾದಾತನ್ ದಾದ ಸಂಗತಿನ್ ಈರಾದೇ ಇದು ಪಲ್ಲೆ ಎಂಕ್ಲೆಲ್ಲಡಿ ಪತ್ತುಂಡಲ ಗಲಟೆ ಕಡ್ಡನಿ ಪಡೆದೀಗ ₹1 ಇಲ್ಲಡ ಬಿಯರೆ ಬುಡ್ಪುಜೇರೆ ಕಡಂಗು ತುಂಬುವೇರು ಎಂಕ್ಲೆನ್ನ ಬಾಲೆಗ್ಲ ಸಾಕಾದು ಪೋಡು ಮಾತ ಬೇಲೆಲ್ಲ ಯಾನೆ ಮಲ್ಪೋಡು ತುಲೆ ಮೇಡಮ್ ಅವು ಇತ್ತಿನನ್ ವಿಷಯ ದಾದ ಅಂದು ಪಲ್ಲೆ ಏಪ ತುಂಡಲ ಬಾಲೆನಿ ಯಾನೆ ಪಿದಡ್ಪೋಡು ಪೂರಲ ಯಾನಿ ಅಂಚಯಿನಿ ಬಾಲೆ ಮೂಜಿ ತಿನ್ನೋಡ್ ತಿಂಚ ಪನಂದುಲ್ಲರ್ ಅಮ್ಮ ಎನ್ನ ನಾಯಿ ಬೇರಿ ಪತ್ತುನಮ್ಮ ಎನ್ನ ನಾಯಿ ಬೇರಿ ಪತ್ತುನೊಂದು ಪೋಡೆದು ಪನದುಲ್ಲರ್ ಆ ಟೀಚರ್ ಇಲ್ಲದ ನಾಯಿ ಯಾನ ಆ ಟೀಚರ್ ಮೂಜಿ ತಿನ್ನೋಡ್ ತಿಂಚ ಪನದುಲ್ಲೆ ಆಯ್ ನಾಯಿನ ಕಟ್ಟುಪಾಡ್ಲೆ ಎಂದು ಎನ್ನ ಪಾತ್ರಕ್ಕೆ ಏನೇ ಜಾ ಟೀಚರ್ ಅಂಚ ಇನಿ ಕಾಂಡೆ ಆ ಬಾಲೆಗೆ ಉಪದ್ರ ಕೊರ್ಪಿನ ನಾ ಇಬ್ಬರೇ ಬಲ್ಲಿಂದು ನುಪ್ಪುಗು ವಿಷ ಪಾಡ್ದು ನಾಯಿಗೆ ತೀದು ಬೈದೆ ಅಂಡ ಬಾಲೆ ವಿಷ ಎಂಕ್ ತಾಲ ಗೊತ್ತುಜಿ ನ ಬಾಲೆ ಇಂಚ ಸತ್ತಿನದು ಎಂಕ್ ಗೊತ್ತು ನನ್ನದ ವಿಷಯ ಯಾನ್ ಪನ್ಪೆ ಉಲೈಪುಯಿನ ಆ ಬಾಲ ಈರ್ ಕಾಂಡೆ ನಾಯಿಗೆಂದು ವಿಷ ಬೆರೆಸಿದಿನ ಆ ನುಪ್ಪು ದಿ ಇದು ಬತ್ತರ್ ಆಂಡ ಈರೆಗೆ ನೆನಪುದಂತೆ ಉಲೈಡು ಚೂರು ನುಪ್ಪುನು ಬಿಡ್ತು ಉಲೈಪೋಯಿನ ಬಾಲೆ ಅವೇ ನುಪ್ಪುನು ಬುತ್ತಿಗೆ ಜಿಂಜಾದು ಪಿದೈ ಬತ್ತು ಈರ ಆ ಬಾಲೆಲ್ನೆ ತಂದು ಶಾಲೆಗೆ ಬಿಡಿಯಾರು ಮಧ್ಯಾಹ್ನದ ಪೊರ್ತು ಬಾಲೆಗೆ ಬಡಾಣ್ ಅವೇ ವಿಷತ ನುಪ್ಪುನು ಬುತ್ತಿನ ಓಪನ್ ಅಯ್ಯೋ ದೇವರೇನೆ ಅಯ್ಯೋ ಎನ್ನ ಬಾಲೆನಿ ಎನ್ನ ಕೈಯಾರೆನೆ ಕೆರಿಯೆ ಅಯ್ಯೋ ದೇವರೇನೆ ಎನ್ನ ಬಾಲೆನಿ ಎನ್ನ ಕೈಯಾರೆ ಕೆರಿಯೆ ಎನ್ನ ಬಾಲೆನಿ ಆನೆ ಕೆರಿಯೇನೆ ಅಯ್ಯೋ ದೇವರೇನೆ ಬಾಲೆ ಸಾನು ಯಾನೇನಿ ನನ್ನ ಕೆರಿಯ ಬಾಲೆ ಅಯ್ಯೋ ದೇವರೇನೆ ಎನ್ನ ಬಾಲೆನಿ ಕೆರಿಯೇನೆ ಯಾನ ಅಯ್ಯೋ ಅಮ್ಮ ಬಾಲೆ ಎನ್ನ ಬಾಲೆ ಯಾನ್ ಹಾಕಿಂದ ಗೊತ್ತಾಂಡ ಒಂಜಿ ವ್ಯಕ್ತಿ ಮದಿಮೆ ಬೊಕ್ಕ ಐಟಲ ಬಾಲೆಂದ ಆಯ್ ಬೊಕ್ಕ ಅವಿರದು ಮಾಯನ ಕ್ಯಾರೆಕ್ಟರ್ ಎಂಚಿನನೇ ಉಪ್ಪಡು ಅಂಡ್ ಆ ದೇವಿರು ಕೊಡ್ತಿನ ಬಾಲೆಗೋಸ್ಕರ ಆ ಬಾಲದ ಭವಿಷ್ಯಗೋಸ್ಕರ ಅಮ್ಮೆ ಆಯ್ನೆ ಚೇಂಜ್ ಆವಡಿ ಅತ್ತ ನಾಯಿ ನರಮನಿಯೇ ಅತ್ತೆ ಇನಿ ನಿನ್ನರ್ದಾದ್ರ ಅಪ್ಪೆಗೆ ಬಾಲದ ಮಿತ್ತು ಗಮನದಂತೆ ಧರ್ಮಗು ಬಲಿಯಾಯಿನಿ ಏರಿಯ ಏರು ದಾಲ ತಿರಿ ಅಂದಿನ ಮುಗ್ಧ ಬಾಲ ತಾಡೇರೆ ತೀರ್ಜಿ ಐಕ್ ಬತ್ತ ಹಾಕಿನಿ ಏತ್ ಬುಲ್ತುಂಡಲ ಏತ್ ತಿಳ್ತುಂಡಲ ಆ ಬಾಲೆ ಪಿರ ಬರ್ಪುಚಿ ಈ ಇಲ್ಲಲು ಏಪಲಕ್ಕೆ ಏನು ಅಂತಿನ ಬಾಲೆದ ಗೆಜ್ಜೆದ ಶಬ್ದಲ ನನ್ನ ನಿಖಲಕ್ಕೆ ಬಿಕ್ಕೇನು ಐಕ ಕಾರಣ ನಿಖುಲಿ ಈ ಫೀಲ್ ನಿಖಲ ಲೈಫ್ ಲಾಂಗ್ ಬುಡ್ದು ಬೋಪುಚಿ ಫಸ್ಟ್ಗೆ ಅಪ್ಪೆಮ್ಮೆ ಸರಿಯಾಲೆ ಮಾತಿರ್ಗಲ ಕಷ್ಟ ಉಂಡು ಎತೋ ಬಂಗಲ್ ಬರ್ಪ ಸಾರ ಬಂಗ ಎತ್ತನಲ್ಲ ಕೈಕಾರ ಗಟ್ಟಿತ್ತನ ಓಲಾಂಡಲ ಬೆಂದು ತಿಂದು ಬದುಕೊಲಿ ದಾಯ ಬೆಟ್ಟು ಗಲಾಟೆ ಕೋಪ ಬತ್ತನ ನಿಂಗಲಿ ಸಮಾಧಾನ ಮಲ್ತಲ್ಲಿ ಬದುಕೇರ ಕಲ್ಪಲಿ ಅಂಡ ಓಲ್ಲ ಇಂಚ ಹೊಂದಿಲ್ಲ ಕೊಂಜಿ ತೂಲಿ ಪ್ರಾಣಿಲೆಗ್ಲ ಬದುಕುನ ಹಕ್ಕು ಒವೇ ಪ್ರಾಣಿಲೆಲ್ಲ ಕೆರ್ಪುನ ಹಕ್ಕು ನಮಕಿಚ್ಚಿ ಆಯ್ತ ಪರಿಣಾಮನೇಂದು ಪಾಪ ಎಲ್ಲೆಲ್ಲ ಪಜ್ಜದಿ ಒಂದು ಆ ಪಿಲಿ ಪಿಲಿ ಕಣ್ಣಲೆಡಿ
ಈ ಪ್ರಪಂಚನ್ ತೂವೊಂದು ಅಮ್ಮ ಅಪ್ಪ ಅಂದು ತೆಲ್ತೊಂದು ನಲ್ತೊಂದು ಬರ್ಪಿನ ಮುಕ್ತ ಬಾಲೆಲೇನು ಬದುಕೆರೆ ಬುಡ್ಲೇ. ನಮ್ಮ ಮಾನಾದಿಗದ ತೀರ್ಪುಗಾರರನ್ನ ಕಳ್ಳ ಅಕಲ ಅಭಿಪ್ರಾಯನ ಕೇನಂಚಿನ ಪೊರ್ತು ಯಾನ್ ಕೇನೊಂದಿಲ್ಲ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಲ್ ಬೈಲ್ ಸರ್ ಈರೇಡ್ದು. ಚೋಟು ನಮಸ್ತೆ ಮಾತಾಡಿಗಳು ಚೋಟು ಯಾನು ಮಸ್ತ್ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದೆ ಹಿಡ್ದು ಮುರಾಣ್ ಹಿಡ್ದು ಟಾಪ್ ಒನ್ ಅಂತಿದ್ದೆ ದಾನೆ ಟೈಮೇ ಅದು ಜయింಚಿನೇ ಪಲ್ಲೆ ಎಂತದಲ್ಲ ಎಲ್ಲಿ ಒಂದು ಮ್ಯಾಟ್ರನ್ನು ಕೊರ್ಕಂದು ಓಕೆ ಏಮಂಡ ಏನ ನಿರೀಕ್ಷೆ ಜಾಸ್ತಿ ಇತ್ತು ನೀರು ದಾದಾಣಲ್ಲ ಈ ಸಲ ಏನು ಫಸ್ಟ್ ಓಪನ್ ಆನಾಗ ಇರ್ ಕುಲ್ದಿನ ಫಸ್ಟ್ ಇರ್ ಡೈಲಾಗ್ ಕೊರಿಯರ ಇರ್ನ ಬಾಡಿ ಲ್ಯಾಂಗ್ವೇಜ್ ಅವು ಮತ್ತು ತೂನಾಗ ಹಿಂಗೆ ಚೋಟು ನಂಜಿ ಬೇತೆ ಇಂಡಿಟ್ಟು ತೂಲೆ ಕಾಂಡ ಅವು ಖುಷಿ ಆಂಡ್ ಹಿಂಗೆ ಫಸ್ಟ್ ಡೈಲಾಗ್ ನಿಕ್ಲಿ ಇರುವರ್ನಾಗ ಆಡೇ ಮುಟ್ಟ ಖುಷಿ ಆಂಡ್ ಅಲ್ವಾ ಕೊಂಚ ಎಲ್ಲಿ ಅಂಡೆಟ್ಟು ಫಿನಿಶ್ ಮಾಡ್ತು ದಯವಂಡ ಮಲ್ಲ ಕಂಟೆಂಟ್ ಇಜ್ಜಿ ನೆಟ್ ಡಾಲ ಯಾಯ್ಚಿ ಎಲ್ಲಿ ಎಲ್ಲಿ ಒಂದು ನಿಕ್ಲೆಗೆ ಅನಿಸ್ತಾವು ನಿಕ್ಲೆಗೆ ಏರಂಗಳ ಅನಿಸ್ದಿನ ನಿಕಲ್ ಒಳ್ಳೆ ಚರ್ಚೆಗೆ ಬೈದಿನ ಅಂಚಮಿನಿ ಬೈದೇನೆ ಲಕ್ಷ್ಮೀಶ್ ಇಜ್ಜಿ ದಾದ ಮಂಡಗ ಒಂಜಿ ಎಲ್ಲ ಮ್ಯಾಟ್ರನ್ನು ಈ ತೆಟ್ಟು ಎಲ್ಲಿ ಕೊರ್ಕಂದು ಆಂಡ ಆತಿ ದಿಂಜ ಸಂಭಾಷಣೆ ಬಿಡ್ಚಿ ಖಾಲಿ ಒಂಜಿ ನಡಪು ನಂಚಿನ ಒಂಜಿ ಘಟನೆ ಒಂಜಿ ನಿಕಲ್ ಒಂದು ಮಲ್ತಾರ ಇಂಜನೆ ಪರ್ಫಾರ್ಮೆನ್ಸ್ ಪೂರೆಲ್ಲ ಎಡ್ಡೆ ಮಲ್ದಾರ ತೆರೆಗೆ ಪಾತ್ರ ರೆಜ್ಜಿಲ್ಲ ಒಂಜಿ ಎಸ್ ಐನೇ ತೂಯ್ಲೆಕ್ಕ ಆಪುಣ ನಿಕ್ಲೆಗೆ ಏರೇನು ಲಾಸ್ಟ್ ಅರೇನು ನಿತಿನ್ ಡೈಲಾಗ್ ಎಡ್ಡೆ ಇತ್ತಂಡು ಬಟ್ ಆರು ಅಪ್ಪೆ ಮಲ್ತಿನ ಆರು ಎಡ್ಡೆ ಮಲ್ತಿರ ಅರೆಗೆ ಒಂಚೂರು ಅವಕಾಶ ಆಯ್ತು ಹರಿಶ್ಚಂದ್ರ ಆರು ಪಾಸ್ ಆಯ್ರು ಕಂಟೆಂಟ್ ಮಸ್ತ್ ಹೆಂಗ್ ಬಂಡ ಈ ಕಾಮಿಡಿಗೆ ಈರು ಬನ್ನಾಗ ಎಂಕುಲು ಒಂಜಿ ಚೋಟುನ ಒಂಜಿ ತೆಲಿಪಾಲೆಡ್ ಬನ್ನಾಗ ಎಂಕುಲು ಎಂಚಿನ ಅಂದ ಆದಿತ್ತ ಮೂಲ ದಾದಾಳ ಒಂಜಿ ಎಂಕುಲು ಬೇತೆ ತಿಕ್ಕೊಂಡು ಯಾನೇನು ಐತೆ ಚೂರು ನಿರಾಶೆ ಅಂಡ್ ನೆಕ್ಸ್ಟ್ ಟೈಮ್ ಆಲ್ ಪ್ಲೇ ಚೋಟು ಸರಿ ಗುಡ್ ಲಕ್ ಥ್ಯಾಂಕ್ ಯು ಎಸ್ ಪ್ರಯತ್ನ ಬಾರಿ ಮುಖ್ಯ ಮನಸ್ಸಿಗೆ ಬರ್ಪಿನಂಚಿನ ಆಲೋಚನೆನ ರಂಗದ ಮಿತ್ತದ ಕಂತದ ಅಕಲ ಪ್ರಯತ್ನ ಮಲ್ತದೇರು ಟೀಮ್ ಬೆದ್ರದಕ್ಕಲು ಅಕನ ಪ್ರಯತ್ನ ಎಂಚೆತ್ತನು ಪನ್ಪಿನೇನು ಇತ್ತೆ ಪನಂದುಲೇರು ಶ್ರೀ ದೇವದಾಸ್ ಕಾಪಿಕಾಡ್ ಚೋಟು ಅಲ್ಲ ಸರ್ ಗುರುಗಳು ಅಲ್ಲ ಮಾಸ್ಟ್ರೆ ಕಲಾವಿದರಿಗೆ ಅವಕಾಶ ಕಮ್ಮಿ ಅಣ್ಣ ಚೋಟು ಅವು ಸ್ಕ್ರಿಪ್ಟ್ ನಮ್ಮ ಆಯ್ಕೆ ಮಲ್ದಿನ ಸ್ಕ್ರಿಪ್ಟ್ ಐಟ್ ಹೆಚ್ಚದಾಲ ಮಲ್ಪರೆ ಆಪುಜ ಐಟ್ ಅಂದ್ ಐನು ಕುಡಲ ಒಂತ ಸ್ಟ್ರಾಂಗ್ ದೆತ್ತೊಂದು ಮಲ್ದೊಲಿ ನೆಟ್ ಅಭಿನಯ ಲಕ್ಷ್ಮೀಶ್ ಅರೆಗೆ ಜಾಸ್ತಿ ಇತ್ತಂದು ಅರ್ನ ಅಭಿನಯನು ಲಾಯ್ಕ್ ಮಲ್ದೇರು ಚೋಟುನ ಫಸ್ಟ್ ಹಾಫ್ ಬಾರ್ ಲಾಯ್ಕ್ ಇತ್ತನು ಅವೇ ವೆರಿ ನ್ಯಾಚುರಲ್ಡ್ ಬೇತೆದಾಲ ಮಲ್ದೊಲಿ ಬಟ್ ಅವು ನಿಕ್ಕಲು ಎನ್ನಿನ ಒಂಜಿ ಎಲ್ಲಿಯ ಅಂದು ಚಿಂತನೆ ಅವು ಈ ಸ್ಕ್ರಿಪ್ಟ್ಗಾನಾಗ ಇಂಗ್ಲೈ ಕಮ್ಮಿಂದಾಂಡು ಮಸ್ತ್ ಕಮ್ಮಿಂದಾಂಡು ದ್ಯಾಬನಾಗ ಚೋಟುನ ಗ್ರೂಪ್ ಆಯ್ನಿಡ್ದವ್ರ ಟೀಮ್ ಬೆದ್ರ ಎಂಕ್ಲೆಗ್ ಮಸ್ತ್ ಮುರಣ್ ಎತ್ತು ಮಸ್ತ್ ಪಾತಿರ್ದೆ ಎಂಕ್ಲು ಅವು ಭಾರಿ ನ್ಯಾಚುರಲ್ ಇತ್ತನು ಬಕ್ಕ ಇರ್ನ ಪ್ರತಿ ಬಾಡಿ ಲ್ಯಾಂಗ್ವೇಜ್ ಭಾರಿ ಶೋಕ್ ಇತ್ತನು ಬಟ್ ಇನ್ನಿ ಎಂಗ್ಲೆಗ್ ಮಸ್ತ್ ನಿರೀಕ್ಷೆ ಇತ್ತು ನೀರು ವಾಸ್ತು ಬರ್ತು ಕೊಲ್ಯಾರು ಒಂದು ದಾದಾನಲ್ಲ ಇತ್ತ ಪಿಲಿ ಜೋರುಂಡು ಎನ್ನಿನ ಎಂಗ್ಲು ಬಟ್ ಏನಲ್ಲ ಒಂದು ಆ್ಯಕ್ಟಿಂಗ್ ದಾಲ ತೊಂದರೆ ಆತಿಜಿ ಬಟ್ ಹರಿಶ್ಚಂದ್ರಾಗ ಒಂಜಿ ಪಾಸಿಗೆ ಮಾತ್ರ ತಿಕೊಂಡು ಬಕ್ಕ ಹರೀಶೆ ಬತ್ತದ ಓಡೆ ಪೋತನ ಹೆಂಗೆ ಗೊತ್ತಿತ್ತು ದಂಗಾದಿ ಥರ ಅಟ್ಟೋಡು ಅವು ಗೊತ್ತಿಚ್ಚು ಬಕ್ಕ ನಿತಿನ್ಗಳ ಖಾಲಿ ಅವಳು ದಾಲ ತಿಕ್ಕಿಸಿ ಅರೆಗೆ ದಮ್ಮು ಯಾಯ್ಜಿ ದಾದನ ಒಂಚೂರು ಕೊರತೆ ಆಯ್ಲೆ ಕಾಂಡು ಚೋಟು ನೆಕ್ಸ್ಟ್ ಒಂಜಿ ಸ್ಟ್ರಾಂಗ್ ಪತ್ತೊಂದು ಬಲೆ ಅವು ಆ ದಮ್ಮು ಲಾಸ್ಟ್ ಮುಟ್ಟಲ್ಲ ಪೋಯರ ಬಲ್ಲಿ 20 minutes ಐತ ದಮ್ ಪೋಯರ ಬಲ್ಲಿ ಅಂಚಿನ ಒಂಜಿ ನೇನು ಪತ್ತೊಂದು ಬಲೆ ವರ ಹಾಪುಣು ಎಂಕ್ಲ ನಾಟಕಡು ಎಂಕ್ಲೆಗ್ಲ ಆತನವು ಮಸ್ತ್ ಸರಿ ಆತನವು ಮಲ್ಲ ಸಂಗತಿ ಆತವು ಬಟ್ ಪರ್ಫಾರ್ಮೆನ್ಸ್ ಮಾತೇನ ಲೆಡ್ ಆತನು ಐನ್ ದಾಲ ದೂರ ಹೆಜ್ಜಿ ಪೂರ ಎಕ್ಸ್ಪೀರಿಯನ್ಸ್ ದ ಕಲಾವಿದ ನಕ್ಲು ಮಾತೇರ್ಲ ಮ್ಯೂಸಿಕ್ ಲಾಯ್ಕ್ ಆತನು ಮ್ಯೂಸಿಕ್ ಫಸ್ಟ್ ಕ್ಲಾಸ್ ಮ್ಯೂಸಿಕ್ ಬಕ್ಕ ಸಸ್ಪೆನ್ಸ್ ಸರಿ ಆತನು ಬಟ್ ಬಾಲ್ಯದಂದು ಪಂಡಿ ಕೂಡಲೇ ಅವಳು ದಾದನ ಒಂಜಿ ವರಾನೆ ಹಿಂಗೆ ಮನಸ್ಸಿಗೆ ಒಂಜಿ ನೋಂಡು ಕಾನ್ಸೆಪ್ಟ್ ಆತಿನ ಘಟನೆನೇ
ಕಾಲ್ಪನಿಕ ಕಾಲ್ಪನಿಕ ಪಂಡೇರು ಒಂಜಿ ಎಲ್ಲಿಯ ಮ್ಯಾಟ್ರ್ ಪಂಡೇರು ಓಕೆ ಅವನೊಂಚೂರು ಸಸ್ಪೆನ್ಸ್ ಆದ ಕೊರ್ಕ ಅಂತ ದಿಂಜ ಬಿಡ್ತಿ ನಿಖಲ್ನ ಚಿಂತನೆ ಕರೆಕ್ಟ್ ಬಟ್ ಮೂಲ ಕಂಟೆಂಟ್ ಕಮ್ಮಿ ಆಯ್ಲ ಕಮ್ಮಿ ನಿಖಲಿಗೆ ಅಭಿನಯಕ್ಕೆ ಅವಕಾಶ ಕಮ್ಮಿ ಆಂಡ್ ಕಂಟೆಂಟ್ ಎಲ್ಲಿ ಹಾಕೊಡ್ಲಿ ಅವಳು ಅಭಿನಯಗೂ ಅವಕಾಶ ಕಮ್ಮಿ ಆಂಡ್ ಚೋಟು ಆಲ್ ದ ಬೆಸ್ಟ್ ಲೈಕ್ ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಚೋಟು ಮಾತ್ರ ಸೀರಿಯಸ್ ರೋಲ್ ಮಲ್ಪೊಲಿರ ಇಂಚಿನ ಅವು ಒಂಜಿ ಎಂಕ್ಲೆ ಗೊತ್ತಾಣ ಎಂಕುಲಿರು ಮರ್ಲು ಕಟ್ನ ತೂತ ಕಾಮಿಡಿ ತೂತ ಬಟ್ ರ್ಯಾಶ್ ರೋಲ್ನ ಚೋಟುಡ ಮಲ್ಪರೆ ಹಾಕೊಂಡು ಬಂದು ಒಂಜಿ ಕನ್ಫರ್ಮ್ ಮಾಡ ಪ್ರಯತ್ನ ಮಾಡ್ಬೋದು ಸರ್ ಓಕೆನಾ ಗುಡ್ ಲಕ್ ಪರ್ಕಟ್ ಕ್ಯಾರೆಕ್ಟರ್ ಮನ್ಪ್ಲೆ ಪರ್ಕಟ್ ಅವು ಎರಡು ಚಾನ್ಸ್ ಉಂಡು ಮಲ್ಪರೆ ಅವು ಒನ್ ಅರಮನಿ ಮರ್ರೆ ಮೇಗ್ ಪಿದೇ ಬನಾಗ ಹಾಕೊಡು ಜನಕ್ಲಿಗೆ ಮಾಸ್ಟ್ರೆ ಒಂದು ನಾಟಕ ವೇದಿಕೆಡು ಬಾಲ ಕಲಾವಿದರ್ನ ಬಾರಿ ಮಲ್ಲ ಪರ್ಫಾರ್ಮೆನ್ಸ್ ಬರೊಂದು ನನಗೆ ತೋಚೊಂದು ಇನ್ನಿತ ನಾಟಕಡು ಬೈದಿನಂಚಿನ ಈ ಎಲ್ಲಿಯ ಬಾಲೆಲ್ಲ ಬಹುಶಃ ಅಲೆಗೆ ಬೋಡ್ತಿರಂಚಿನ ಅವನೇನು ಬಾರಿ ನ್ಯಾಚುರಲ್ ಆದ ರಿಯಾಕ್ಟ್ ಮಲ್ತಂತಲ್ಲ ಎಂಕ ತೋಚಂದಿದ್ದಾನೆ ಭಾರಿ ಪುರ್ಲಾತನವೇ ಎಡ್ಡೆ ಆತಂಡು ಬಾಬಾ ಈಗ ಗಲಾಟೆಡು ಬಾಲೆನು ಮರತು ಹೋಯ್ ನಡಿ ಅಲ್ಲ ಅಲ್ನಾತಿಗೆ ಅಲ್ನ ಕೆಲಸವನ್ನು ಮಲ್ದಲ್ಲ ಪೊರ್ಲು ಬಂತದಲ್ಲ ಆವಿಡ ಒಂದು ನಾಟಕ ಪನ್ಪಿನಂಚಿನ ಈ ಪಂಥದ ಸವಾಲೇದಾದ ಬಂಡ ಆತ ಮಲ್ಲ ಒಂಜಿ 2-3 ಗಂಟೆದ ನಾಟಕದ ಒಂಜಿ ಅಂಶಲೇನು 20 ನಿಮಿಷದ ಲೈಕ್ ಅಂತ ಉಂತವನಂಚಿನ ಈ ಒಂಜಿ ಪ್ರಯತ್ನ ಒಂದು ನಿಜವಾದ ಕಲಾವಿದರಲ್ಲಿ ಒಂಜಿ ಸವಾಲು ಪನ್ಪಿನಂಚಿನ ಪಾತ್ರ ಪನಂದು ಇನಿ ತೀರ್ಪುಗಾರರ್ನಕಲು ಕೊರ್ನಂಚಿನ ಅಭಿಪ್ರಾಯಗಳು ಮನಸ್ಸು ಕುಡಾತು ಚುರುಕಾದು ನನ್ನ ಬರ್ಪಿನಂಚಿನ ಪಂತಡು ಬೆಸ್ಟ್ ಸ್ಕ್ರಿಪ್ಟನ್ನು ಪತಂದು ಬಲೆ ಪನ್ಪಿನಂಚಿನ ಆಶಯನ ನಾನು ಟೀಮ್ ಬೆದರದಾಗ್ಲಿಕ್ಕೆ ಪನಂದುಲೆ ಆಲ್ ದಿ ಬೆಸ್ಟ್ ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನ ಕೊರಂಚಿನ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್, ಅಕ್ಷಯ ಅಕ್ವಾಟೆಕ್, ಭಾರ್ಗವ ಎಂಟರ್ಪ್ರೈಸಸ್, ಸಿಟಡೆಲ್ ಡೆವಲಪರ್ಸ್ ಅಂಚನೆ ಮಾತ ಪ್ರಾಯೋಜಕರ ನೆಕ್ಲೆಗೆ ಮೋಕೆದ ಸೊಲ್ಬೆಲ್ಲ ಸಂದಾಯ ಮಲ್ತಂದಲೆ ಇನ್ನಿತ ಕಲಾವಿದರ್ನ ಪರ್ಫಾರ್ಮೆನ್ಸ್ನು ತೂಂಕುದು ತೀರ್ಪು ಕೊರನಂಚಿನ 2 ಜನ ಮಾನದಿಗದ ತೀರ್ಪುಗಾರರ ನೆಕ್ಲೆಗೆ ಮೋಕೆದ ಸೊಲ್ಮೆಲ್ಲ ಸಂದಾಯ ಮಲ್ತಂದಿಲ್ಲ ಈ ಒಂಜಿ ಪಂಥದ ಸವಾಲನ್ನು ಸ್ವೀಕಾರ ಮಲ್ತದು ಮೂಲ ಬತ್ತದು ಪೊರ್ಲುದ ಪರ್ಫಾರ್ಮೆನ್ಸನ್ನು ಕೊರನಂಚಿನ ಇನ್ನಿತ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಸೊಲ್ಮೆಲ್ಲ ಸಂದಾಯ ಮಲ್ತಂದು ಅಂಚನೆ ಈ ಕಾರ್ಯಕ್ರಮವನ್ನು ತೂವೊಂದು ಪುನಂಚಿನ ನಿಕ್ಲೆಗೆ ಮಾತರೆಗ್ಲ ಮೋಕೆದ ಸೊಲ್ಬೆಲ್ಲ ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಗಿತಂದುಲ್ಲ ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ಬರ್ಪಿನಂಚಿನ ಕಲಾವಿದರನ್ನ ಚಾತುರ್ಪುನ ತುಯ್ಯರೆ ನಮ್ಮ ಮಾತೆರ್ಲ ತಯಾರಾದ ಪೋಗ